ರಾಜರೇ ನಂಚಿಂಚಿಕೊಂಡು ಇವರೆಗೆ ಅಂತೆ ಭಂಗ ಬಟ್ ಆ್ಯಕ್ಚುಲಿ ಹಂಗೆ ಕಾಂಡಿಡ್ ದಿಂಚಿ ಬಂದಿಲ್ಲ ಒಂಜಿ ಪೇರಳೆದೆ ತಂದು ಸೊ ಇಂಕಲ್ ಪೇರಳಿಗೆ ತಂದಿದ್ದೆ ಫಸ್ಟ್ ಗಂಜಿ ಪ್ಲೇನ್ ಮಸ್ತ್ ಮಲ್ಪೊಡಿಂದಿಜ್ಜಿ ಮಾತ ಜನಕ್ಲೆಗ್ಲ ಗೊತ್ತುಂಟು ಸೊ ಮೇರೆ ಒಂಜಿ ಇಂಕ್ ಫಸ್ಟ್ ದೇವರು ಕೊಡ್ತೀನಿ ಮಲ್ಲ ಗಿಫ್ಟ್ ಸೊ ಈ ವರ್ಷದ ಬರ್ಡೇ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ ಉದ್ದೇಶ ಈತೆ ತುಳುನಾಡು ಈತ ಲಕ್ಷಗಟ್ಟಲೆ ಜನ ಉಳ್ಳೇರು ಇಂಕಲೆಗ್ ಒಂಜಿ ಐತೊಂದು 10% ಜನ ನಮ್ಮ ವೀಡಿಯೋಸ್ ತುಂಡಲ್ಲಿ ಇಯ ಬಂದಾಂಡ ಆ್ಯಕ್ಚುಲಿ ಎಡ್ಡು ರಿಸಲ್ಟ್ ಬೈದೇನೆ ನಾನು ಸೊ ಕೋಡೆ ಬರ್ನಾಗ ಬೈಕ್ ಪೂರ ಮಸ್ತ್ ಗಲೀಜಾದಿತ್ತಂಡು ಐಕ್ ಒಂಜಿ ಜಸ್ಟ್ ಒಂಜಿ ರೌಂಡ್ ಕ್ಲೀನ್ ಮಲ್ಪುಗ ಪಂಡಗ ಏನು ತೋಪದಿತ್ತ ಅವು ಹೆಂಗಲ್ನ ಸಾದಿ ಪೂರ ಎಂಚ ಇತ್ತು ನಿಂದು ಸೊ ಮಸ್ತ್ ಗಲೀಜಾದಿತ್ತು ಸೊ ಒಂಜಿ ರೌಂಡ್ ನೀರು ಪಾಡ್ದು ಕ್ಲೀನ್ ಮಲ್ಪು ಇನ್ನು ಕಡನೆ ಕಾಂಡಿಲಾಕುದಂಜಿ ಜಸ್ಟ್ ವಾರ್ಮ್ ಅಪ್ ಅಂದುಲ್ಲೇರು ಮೇರು ವರ್ಕೌಟ್ ಬೊಕ್ಕ ಹೆಲ್ದಿ ಫುಡ್ಗೆ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರ್ಪೇರು ಮಸ್ತ್ ಇಂಪಾರ್ಟೆನ್ಸ್ ದಾಯಕ್ ಪಂಡ ಆರವೇನು ಅರ್ಥ ಮಲ್ತಂದೇರು ಕಂಪ್ಲೀಟ್ ಅದು ಹೆಲ್ದಿ ಫುಡ್ ದಾಯಿಗೆ ಬೋಡು ಬಾಡಿಗೆ ವರ್ಕೌಟ್ ದಾಯಿಗೆ ಬೋಡಿಂದು ಅಂಚನೆ ಮೋಕೆಲ್ಲ ಮಲ್ಪುವೇರು ಸೊ ಅವರಿಗೆ ಟ್ರಾವೆಲಿಂಗ್ ವರ್ಕೌಟ್ ಹೆಲ್ದಿ ಫುಡ್ ಇಂಚಿನ ಪೂರ ಮಸ್ತ್ ಇಷ್ಟ ಆಪ್ನಾರ ಐಕ್ ಮಸ್ತ್ ಫಸ್ಟ್ ಪ್ರಿಫರೆನ್ಸ್ ಕೊರ್ಪೇರು ಸೊ ಅವು ನಿಕಲೆಗೆ ವ್ಲಾಗ್ ತೂವನಗನೆ ನಿಕಲೆಗೆ ಅರ್ಥ ಆಪುಂಡು ಯಾನ್ ಕೂಡ ಎಕ್ಸ್ಟ್ರಾ ಪನೋಡಿಂದ ಇಜ್ಜಿ ಎಂಡೇ ಇನ್ನು ಸ್ಟಾರ್ಟ್ ಮಾಡ್ದ ಅಂಡ ಹಿಂಗ ಅನ್ನ ರಾಜಹಂಸನ ವಾಯುಮಾಲಿನ್ಯ ಎಂಬಿಷನ್ ಟೆಸ್ಟ್ ಲಾಸ್ಟ್ ಡೇಟ್ ಅಂಚದು ನಮ್ಮ ಒಂಜಿ ಮಲ್ತು ಬಿಡ್ಕೊಂಡು ದಯಪಂಡ ಮೂಲು ಪಕ್ಕಡೆ ಐಕೋಸ್ಕರ ಕಿರಿಕಿರಿ ಮಲ್ತಂದು ಬಿಡ್ಚಿ ಇದು ಪೂರ ನೀಟ್ ಉಪ್ಪುಂಡು ನಮ್ಮನ ಎಂಬಿಷನ್ ದಾಯಿಗೆ ಹಾಳು ಮಲ್ತು ಸೊಪ್ಪೋಡು ದುಂಬು ಮೂಲ ಒಂಜಿ ನಾವು ನಾಡ್ದು ಎಂಬಿಷನ್ ಸೆಂಟರ್ಗೆ ಬೈದ ಒಂದಕ್ಕೆ ನಾನು ಒಂಜಿ ಗಾಡಿ ಹತ್ತು ಪುಗ್ಗೆ ಟೆಸ್ಟ್ ಮಾಡ್ತೀನಿ ರಾಜರೇ ನಂಚಿಂಚಿಕೊಂಡು ಇವರೆಗೆ ಅಂತೆ ಭಂಗ ಬಟ್ ರಾಜ ಆಯ್ತು ಮಂದಿ 65 ರೂಪಾಯಿಗೆ 1000 ರೂಪಾಯಿ ಫೈನ್ ಫಸ್ಟ್ ಟೈಮ್ ಸೆಕೆಂಡ್ ಟೈಮ್ ಅವೇ ನಂಬರ್ ಕೂಡ ತೆಗೆದುಕೊಂಡು 10,000 ಯತಿನಂತ 65 rupees ഞാനെല്ലാം മൂൾ ചേഞ്ച് സുപ്പಂದೆ ಎಂಕ್ಲೆಗ್ ಬೋಡಿ ತಿನ್ನೋ ಫುಡ್ ತಿಕ್ಕೊಂಡ ಇಜ್ಜ ಗೊತ್ತುಜ್ಜಿ ಸೊ ಫಸ್ಟ್ ಮೀಲ್ಗೆ ಎಂಕ್ಲ ಅಂಜಿ ಬೊಂಡನ್ ಪರಿಯ ರಡ್ ಬೊಂಡನ್ ಪರಿಯ ಅಂಚನಂತೆ ಪ್ರೋಟೀನ್ ಶೇಕ್ ಇತ್ತಂಡು ಬ್ಲಾಸ್ಟರ್ನ ಒಟ್ಟಿಗೂ ಪ್ರೋಟೀನ್ ಶೇಕ್ ಬೊಂಡ ಬಾವೆನ್ ಪೂರ ಬೋಡಿ ತಿನ್ನಾತ್ ಪರ್ದು ತಿಂದದ್ದು ಎಂಕಲ್ ಮುಲ್ಪಡ್ದು ಹೆಂಗನ ನೆಕ್ಸ್ಟ್ ಲೊಕೇಶನ್ ಟ್ರಾವೆಲ್ ಸ್ಟಾರ್ಟ್ ಮಲ್ತ ನಮ್ಮ ಗೋಲ್ಡನ್ ಟೆಂಪಲ್ ಬೈದ ಇಂಟ್ರೋ ಮತ್ತು ಎಂಡಿಂಗ್ ಯೂಟ್ಯೂಬ್ ಅದನ್ನ ಪ್ರಾಬ್ಲಮ್ ಆಗ್ತದೆ ಡಿಲೀಟ್ ಆಗ್ತದೆ ಅಂದು ಸೊ ಸ್ಕೂಲ್ಗಳೊಂದು ಐದು ಬೇಲ ಅಂದ್ರೆ ಎಡಿಟಿಂಗ್ ಒಂದೊಂದು ಮಾಡಿ ಮಾಡಿದ್ರೆ ಬಂದ ಆಲ್ ಎಡಿಟಿಂಗ್ ಬಂದು ಪಾಡಿದ್ ಬಂದ ಎಂಗನ್ನ ರೂಮ್ದ ಒಂದು ಡಿಸ್ಟೆನ್ಸ್ ರಾಜ ಸೀಟ್ ಬಂದೊಂಜಿ ಪ್ಲೇಸ್ ಉಂಡು ಸೊ ಅಡೆಗೆ ಪೋಯಿ ಬಂದು ನೈಟ್ಗೆ ವ್ಯೂ ಎಡ್ಡೆ ಉಪ್ಪುಂಡು ಬಂಡೇರು ಸೊ ಬಯ್ಯದ ವ್ಯೂ ತೂಕನ್ ಪೋವನಗೋ
ಫುಲ್ ಕಂಡಪಟ್ಟೆ ರಶ್ ಇತ್ತು, ಕಂಡಪಟ್ಟೆ ಪಂಡ ಮಸ್ತ್ ರಶ್. ಸೊ ಎಂಕುಲು ಪೋದು ಮುಲ್ತರ್ದು ಸೀದಾ ಪಿರಪೋಡ ಅಂಡ ದಾಯಕ ಪಂಡ ಗಾಡಿ ಪಾರ್ಕಿಂಗ್ ದೀಪಿನಾತ್ಲ ಅಲ್ಪ ಜಾಗ ಇಚ್ಚಂಡು ಯಾನ್ ಯೋಚನೆ ಮಲ್ತಂದಿತ್ತು ಅಂಚಿನ ಏನೋ ಉಂಡಪ್ಪ ಈ ಪ್ಲೇಸ್ ಇಂದು. ಸೊ ಎಂಕುಲು ಅಲ್ಪಡ್ದು ಸೀದಾ ಪಿರನೆ ಪೋಯ. ಇವಾಗ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಎಂಕುಲು ಬತ್ತೆ. ಆ್ಯಕ್ಚುಲಿ ಮಸ್ತ್ ಪೊರ್ಲಿತ್ತಂಡು ಆಯ್ತ ವೀಡಿಯೋನ ಯಾನ್ ಅಪ್ಲೋಡ್ ಮಲ್ಪನಾಗ ನಿಕಲೆಗ್ ಎನ್ನ ವ್ಲಾಗ್ ಚಾನಲ್ ಇನ್ಫಾರ್ಮ್ ಮಲ್ಪ ನಿಖಲ್ ಖಂಡಿತವಾದ ಹೊರಪೋತುಲೆ ಇಂಟ್ರೆಸ್ಟಿಂಗ್ ಆದಿತ್ತು ಪ್ಲೇಸ್ ಅಂಚಾದೆ ಈತು ಜನ ಇತ್ತೀನಿ. ಆ್ಯಕ್ಚುಲಿ ಎಂಕುಲು ಈವ್ನಿಂಗ್ ಪೋ ಅಂದೆ ಮಾರ್ನಿಂಗ್ ಪೋಯಿನೇ ಎಡ್ಡಂಡು ಮಾರ್ನಿಂಗ್ ನನಲಾತ್ ವ್ಯೂ ಮಸ್ತ್ ಶೋಕಿತ್ತನು. ಮಡಿಕೇರಿದ ಸ್ಮಾರ್ಟ್ ಬಜಾರ್ಗೆ ಬತ್ತೀನಿ ಇಂಚನೆದಾದಣಲು ಉಂಡತುಕನ್ ಕೈತಲಿತ್ತನು ಕೊಕ್ಕಡಂಚು ತೂದು ಬರ್ಕ ಏನಲ್ಲ ಸ್ಪೆಷಲ್ ಮಲ್ಲ ಉಂಡು. ಆ್ಯಕ್ಚುಲಿ ತೂಕದಾದ ಪೂರ ಏನಲ್ಲ ಯೂಸ್ ಆಪಿನ ಉಂಡತುಕ. ಆ್ಯಕ್ಚುಲಿ ಹಂಗೆ ಕಾಂಡಿಡ್ ದಿಂಚು ಪಣ್ಣಂದಿಲ್ಲ ಒಂಜಿ ಪೇರಳೆದೆ ತೊಂದು ಸೊ ಇಂಕುಲ್ ಪೇರಳಿಗೆ ತೊನ್ನಿದ್ದ ಫಸ್ಟ್ ಗಂಜಿ ರಡ್ಡಿಯೋ ಹೆಂಗೆ ಕೊಂಜಿರೆ ಗೊಂಜಿ ಅವು ಸಿಂಗಲ್ ಇತ್ತು ಅವು ಕೋರು ಅವಳ ಪಾರ್ಮಿಲ್ಲ ಸೈಡ್ ಅದೇ ಇತ್ತು ಇರೋಲ್ದು ಎತ್ತರ ಉಂದಾ ಹೌದು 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 ಸಿಂಗಲ್ ಅಂಜಿ ಮೂಜಿ ರೊಬೋಸ್ಟೋ ಪರ್ದದುಂಡು. ಸೊ ಐತ ಒಟ್ಟು ಗೊಂಜಿ ರಡ್ಡೆ ನೆಲ್ಲಿಕಾಯಿ ಶೋಕುದ ಒಂಜಿ ಫುಲ್ ಕ್ಲೀನ್ ಅದ ಅದೇ ಅದೇ ನಮ್ಮ ಚುಚ್ಚಿದೆ ತಿನ್ಕ ಮಡಿಕೇರಿ ಫೇಮಸ್ ಆ ಗಿಡ ಏತುಂಡು ಆ ಗಿಡಗೆ ಏತು ಬ್ಲೂಬೆರಿ ಕೂಡ ಪ್ರೈಸ್ ರೋಸ್ಟ್ ಲೈಟ್ ಸೌಂಡ್ ಲೈಟ್ ಇದೆ ಮತ್ತೆ ನಾಲ್ಕು ರೇಟ್ ಮಾಡೋದಕ್ಕೆ ಏತಿಗೆ ಏತಂದುಂಡು ಏತುಂಡು ಏಟ್ ಉಂಟು ಒಂದೇ ಗೊಂಜಿ ಫ್ರೀಯಾ ಬೈ ಒನ್ ಗೇಟ್ ಒನ್ ಫ್ರೀ ಮಾರಿಲ್ಲ ಬೈ ಒನ್ ಗೇಟ್ ಒನ್ ಫ್ರೀ ಪಡ್ದೈತಿ ನೀವು ಮೂಲಕ ಅಲ್ಲಿ ಮೂರು ಇಂಚ ಲಡ್ಡು ಇಂಚ ಈ ದಿನ ನಾಡ್ನಾಗಿ ನೀ ತಿಕ್ಕನ್ ಇನ್ನು ಕಡಲೆ ಮತ್ತೆ ಆಕ್ಚುಲಿ ಲಡ್ಡು ಆಗ್ತದೆ ಅವರ ಮಸಾಲ ಏತಾಯ್ತು 1 get 1 ಫ್ರೀಯಾ 100 ರೂಪೀಸಿಗೆ ರಡ್ಡ 100 ರೂಪೀಸಿಗೆ ರಡ್ಡ ಅಂಡ ವರ್ತ್ ನಮ್ದು ಓಪನ್ ಮಾಡಿದ್ರೆ ಬಂದದ ಓ ಅಂದ್ರೆ ಪತ್ತಲ್ಲ ಮೂಲ ಕೆಲ ಬೇರೆ ಬೇರೆ ಬ್ರೀಡ್ ಇದೆ ಮಸಾಲ ಉಗುಡ್ಸ ಸೈಡ್ ಬಿದ್ದು ಆಂಡ್ ಒಂಜಿ ರಡ್ ನಮ್ನೆದ ಕಡ್ಲೆ ಒಂಜಿ ಪೇರಳೆ ಅಂದ ಅವಲ್ಲಿ ಇಂಟ್ರೆಸ್ಟಿಂಗ್ ಕೋಕೋನಟ್ ಆಯಿಲ್ ಚಿಪ್ಸ್ಗೆ raw banana coconut oil and ಇಂಕಲಿಗ್ ಅಡ್ಡು ಕಡ್ಲೆ ಒಂಜಿ ದಾದ ಬಕ್ಕೊಂಜಿ ಏನಿಗೆ ತಂದನು ನೆಲ್ಲಿಕಾಯಿಲ ಒಂದು ಬನಾನ ಕೊಕೊನೆಟ್ದ ದೆತನ್ನಾಡು ದೆತನಲ್ಲ ದಾಯಪಂಡ ಇಟ್ಟು ಬರೈತೆ ಕೋಕೋನಟ್ ಆಯಿಲ್ ಸೊ ಈತಿಗೆ ತೊಂದು ನನ್ನ ಪಿದಡ್ನು ಎನ್ನ ಕಣ ನೀನು ಆಡೊಂದೇ ಉಲ್ಲಿರ ಬರ್ರೆಗೆ ಮನಸ್ಸಿಜ್ಜಿ ಯಾನ್ ಪೋಯಿ ಬನ್ಪಿನಿ ಯಾವ ಪೋಯ್ ರೈಟ್ ಪೋಯ್ ನನ್ನ ಬಿಲ್ ಮಲ್ತು ಪೋಪುನ್ ರೂಮು ಬಾಯ್ ಒಂಜಿ ಸಪ್ರೇಟ್ ಆದ ಬಿಲ್ ಅಂದರೆ ವೆಜಿಟೇಬಲ್ಸ್ ಮಲ್ತು ಕೊಪ್ಪರು ಕಲ್ಪ ಹೋದು ಬಿಲ್ಲಿಂಗ್ ಮಲ್ಪಡೆ. ಸೊ ಇನ್ನಿ ಪುಟ್ಟ ದಿನ ಇತ್ತಂಡು ಸೊ ಮಸ್ತ್ ಜನ ವಿಶ್ ಮಲ್ದಾರು. ಸೊ ವಿಶ್ ಮಲ್ದಿನ ಮಾತೆರೆಗ್ಲ ಎನ್ನ ಥ್ಯಾಂಕ್ ಯು ಸೋ ಮಚ್. ಐಟ್ ಪೊಕ್ಕ ಎನ್ನ ಕಣ್ಣನೆಗ್ಲ ಒಂಜಿ ಸ್ಪೆಷಲ್ ಥ್ಯಾಂಕ್ಸ್.
ದಾಯಕ ಪಂಡ ಒಂಜಿ ಬರ್ತ್ಡೇದ ಲೆಕ್ಕೊಡು 3-4 ದಿನದ ಟ್ರಿಪ್ ಪ್ಲಾನ್ ಮಲ್ದೇರು 4 ದಿನದ ಮಡಿಕೇರಿ. ಸೊ ಇತ್ತೆಲ್ಲ ಪ್ರೆಸೆಂಟ್ ಎಂಕ್ಲ್ ಮಡಿಕೇರಿಡು ಇಲ್ಲ ಎಲ್ಲೇ ನಮ್ಮ ಪಿದಡ್ನು. ಸೊ 4 ಡೇಸ್ದ ಮಡಿಕೇರಿನ 3 ದಿನ ರೆಡಿ ತಿರ್ಗಾಯ್ರು. ಸೊ ಗಮ್ಮತ್ತಾಂಡ ಈಗೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ಗಿಫ್ಟ್ ಅಂತ ಮಸ್ತ್ ಕೊಡ್ತೇರು. ಫಸ್ಟ್ ಆಫ್ ಆಲ್ ಆರೆ ಇಂಕೊಂಚ ಮಲ್ಲ ಗಿಫ್ಟ್ ಅವು ಯಾನು ಎಕ್ಸ್ಪ್ಲೈನ್ ಮಸ್ತ್ ಮಲ್ಪೊಡಿಂದಿಜ್ಜಿ ಮಾತ ಜನಕ್ಲೆಗ್ಲ ಗೊತ್ತುಂಟು. ಸೊ ಮೇರೆ ಒಂಜಿ ಎಂಕ್ ಫಸ್ಟ್ ದೇವರು ಕೊಡ್ತೀನಿ ಮಲ್ಲ ಗಿಫ್ಟ್. ಸೊ ಈ ವರ್ಷದ ಬರ್ತ್ಡೇಗೆ ಒಟ್ಟಿಗೂ ಉಲ್ಲೇರು. ಸೊ ಅವೊಂಜಿ ಮಸ್ತ್ ಖುಷಿ ಐಡ್ ಬೊಕ್ಕ ಕೂಡ ಇಂಚ ಗಿಫ್ಟೇ ಪನೋಡ ಅಂಡ. ಆ್ಯಕ್ಚುಲಿ ನನ್ನ ಫ್ರೆಂಡ್ ಕೂಲಿ ಇತ್ತಜಿ ಒಂಜಿ ಯಾನು ಓಲ ಒಂಜಿ ಫೋಟೋ ಟು ಫೋಸೆ ಕೊರೊಂದಿತ್ತಜಿ ದಾಯಕ ಪಂಡ ತೆಲ್ತಂಡ ಕೂಲಿ ಹೊಟ್ಟೆ ಕೂಲಿ ತೋಜನಿದ್ದು. ಸೊ ಇನ್ನು ಫೋಟೋಡ್ಲ ತೆಲ್ದಿನ ಇಜ್ಜೆ ಮಾತಾಗ್ಲೇನು ಬೇರ ಅಂದ್ ಮೂಲೆಗೆ ಸ್ಮೈಲ್ ಇಜ್ಜಂದು ಆ್ಯಕ್ಚುಲಿ ಅಂಚತ್ ಇಂಚೆ ಚೂರು ಕೂಲಿ ಬಿಡ್ನಾಗನ ಎದುರ್ದ ಕೂಲಿ ಇತ್ತಜಿ. ಸೊ ಗಿಫ್ಟ್ ಬೊಕ್ಕ ಇಂಚ ಒರಿಯಾಗ ನಮ್ಮ ಏನೆಲ್ಲ ಕೊರೋಡು ಪತ್ತೋಡು ಬಂದು ಅಕ್ಕಲಿಗೆ ಏನೇ ಇಷ್ಟ ಒಪ್ಪು ನಾವೇನು ಒಂಜಿ ಫೈಂಡ್ ಔಟ್ ಮಾಡ್ತದ ಕೊರ್ಪಿನ ಅಂಜಿತ್ ಒಂಜಿ ಎಡ್ಡೆ ವಿಷಯ. ಸೊ ಎಂಕ್ ಆಪಲೆ ಆನೆ ಹಬ್ಬ ನಂಗೆ ಎಂಕ್ ತೆಲ್ಪರೆಗ ಆಪುಜಿ ಎಂಕ್ ಕೂಲಿ ಇಜ್ಜಿ ಮಾರೆ ಇಜಿನ ಗಂಭೀರವಾದ ಉಪ್ಪು ಅಂಚ ಮೇರೆ ಆಯನ್ ಫೈಂಡ್ ಔಟ್ ಮಾಡ್ತದೆ ಇಂಚಿನ ಪಂಡೇರ ಓಕೆ ಫೈನ್ ಇರೆಗ್ ಬೋರ್ಡ್ ಅಲ್ಲ ಒಂದು ಕೂಲಿನ ನಮ್ಮ ಕುಲ್ಲಾಗ. ಸೊ ಅರೌಂಡ್ 12,000 ಮುಟ್ಟ ಆಯ್ತು ನಂದು ಕೂಲಿನ ಒಂದು ಮಲ್ಪರೆಗೆ. ಸೊ ಅವು ಒಂಜಿ ಫಸ್ಟ್ ಗಿಫ್ಟ್ ಪಂಡ ಅವು ಬರ್ತ್ಡೇ ಒಂತ ದಿನ ಪಿರವೇ ಆತಂದ ಈಗ ಬಂಡ ಈಗ ಮಸ್ತ್ ಪ್ರೊಸೀಜರ್ ಅವು ಒಂದು ಬರೋಕೊಂಡು. ಬಟ್ ಯಾರು ಇನಿ ಅವೇನು ಎಕ್ಸ್ಪ್ಲೇನ್ ಮಾಡ್ತಂದ್ರಲ್ಲ ಐತೊಟ್ಟಿಗೆ ಮಸ್ತ್ ಗಿಫ್ಟ್ ಕೊಡ್ತೀರ ಅವ್ರಿಗೆ. ಅವು ಪೂರ ಏನಿಲ್ಲ ಪಂಡ್ರಿಗೆ ಆಪುಜಿ ಕೆಲವೊಂಜಿ ವಸ್ತು ಮುಟ್ಟು ಅವು ಒಂದು ಏನು ಪಾಡ್ನಾಗ ಪನೊಂದುಪ್ಪೆ ಮೊರಣ ಹಿಡ್ದಿಂಚಿ ನೈಟಿ ಪಂಡೆ ಎನ್ನ ಕಣ ನಂದು ಎನ್ನ ಬರ್ತ್ಡೇಗೆ ಅಂದು ಕಂದಿನಿ ಮುಟ್ಟು ಅಂಚನೆ ಕೆಲವು ಪರ್ಸ್ನಲ್ ಅದು ಯೂಸ್ ಮಲ್ಪನ ಅಂಚಿತ್ನ ಕೆಲವೊಂಜಿ ವಸ್ತುಲೆಲ್ಲ ಪೂರ ಗೆತ್ಕೊಳ್ತಾರೆ. ಸೊ ಎನ್ನ ಕಣನಗ ಒಂಜಿ ಶೋ ಕೂಡ ಟ್ಯಾಂಕ್ಸ್ ಪನಂದಿಲ್ಲ ಅಂಚನೆ ನಿಕಲೆಗ್ಲ ಪೂರ ಕಲೆಗ್ಲ ಟ್ಯಾಂಕ್ಸ್ ನಿಕಲ್ಲ ಮಸ್ತ್ ಎಂಕ್ ವೀಡಿಯೋಸ್ ಅಂತ ತೂಪಾರು ಲೈಕ್ ಮಲ್ಪುವರು ಏತ್ ಜನ ತೂವಂದಿಲ್ಲ ಆತ್ ಜನ ಒಂತೆ ಅಂಡಲ ಮಲ್ಲ ಜಂಕ್ ಹೋಪ್ ಉಂಡು ಒಂತೆನೆ ಫಸ್ಟ್ಗೆ ಚೂರಿತ್ತಿನೇ ಬೊಕ್ಕ ಮಲ್ಲ ಬಿನಿ ಏರ್ಲ ಫಸ್ಟ್ಗೆ ಪೋದು ಮಲ್ಲ ಜನ ಅದಾವ ಫಸ್ಟ್ಗೆ ಪೋದು ಟಾಪ್ ಹುಡ್ಕೊಲ್ದು ಪೂರಕ್ಲ ಸ್ಟ್ರಗಲ್ ಆದ ಮಸ್ತ್ ಭಂಗ ಬಿಡ್ದೆ ಒಂಜೊಂಜಿ ಸ್ಟೇಜ್ನ ಕ್ರಾಸ್ ಮಲ್ತದೆ ಬೊಕ್ಕನೆ ಪೋಪಿನಿ ಕುಡೊಂಜಿ ವಿಷಯ ಪನ್ಪೆ ತುಳು ಬ್ಲಾಗ್ ಮಲ್ಪರೆಗ್ ಪಣೊಂದಿತ್ತೇರಿ ಎಂಕೇನೊಂದಿತ್ತು ಮಸ್ತ್ ಜನ ಕನ್ನಡದಕ್ಕೆಲ್ಲ ಒಳ್ಳೆರಿ ಏನ ಮಲ್ಪುನು ಅಂಚನ್ ಬಟ್ ಆಂಡರಂಜ್ ಧೈರ್ಯ ಮಲ್ತರು ತುಳುಟ್ಟೆ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೆ ಉದ್ದೇಶ ಈತೆ ತುಳುನಾಡು ಈತ ಲಕ್ಷಗಟ್ಟಲೆ ಜನ ಉಳ್ಳೇರಿ ಎಂಕಲೆಗ್ ಒಂಜಿ 10% ಜನ ನಮ್ಮ ವೀಡಿಯೋಸ್ ತುಂಡಲ್ಲಿ ಬಂದ ಆ್ಯಕ್ಚುಲಿ ಎಡ್ಡೆ ರಿಸಲ್ಟ್ ಬೈದನೆ ಎನ್ನ ನಾರ್ಮಲ್ ಕನ್ನಡದ ಬ್ಲಾಗ್ಗೂ 200 ವ್ಯೂಸ್ ಬಾರಿ ಬಂಗೋಡು ಬರೋಂದಿತ್ತು ನಾನು ಆಪಲ ಬ್ಲಾಸ್ಟ್ ಆಡ್ಪನೊಂದು ನೋಡಿ ತುಲೆ ಇಂಚೆ ಈತಿದ್ ಬೈದನು. ಬಟ್ ತುಳುತ ಬ್ಲಾಗ್ ಫಸ್ಟ್ ಬ್ಲಾಗ್ಗೆ 600 ಮುಟ್ಟ ವ್ಯೂಸ್ ಬೈದನು ಅವೇ ಆ್ಯಕ್ಚುಲಿ ಎಡ್ಡೆ ವಿಷಯ. ಸೊ ಏರ್ ಪೂರ ಎಕ್ಸ್ಟ್ರಾ ಎನ್ನ ಯೂಟ್ಯೂಬ್ಗೆ ಆ್ಯಡ್ ಆತರ್ ಪ್ರೆಸೆಂಟ್ ಇತ್ತೆ ಹೊಸತಾದ್ದು ಬೊಕ್ಕ ಏರ್ ಪೂರ ಎನ್ನ ಬ್ಲಾಗ್ನ ಇತ್ತೆ ತುಳುತ ಪಾಡಿ ಬೊಕ್ಕ ತುವರೆಗೆ ಸ್ಟಾರ್ಟ್ ಮಾಡ್ದಾರೆ ನಿಕಲೆಗ್ಲ ಪೂರ ಕಲೆಗ್ಲ ಥ್ಯಾಂಕ್ಸ್ ಪನ್ಪೆ. ಸೊ ಆಂಡ್ ನನ್ನ ನಮ್ಮ ಎಲ್ಲ ಪಿದಡ್ನು ಸೊ ಪೂರ ಕಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಫ್ಯಾಮಿಲಿದಾಗ್ಲು ಪೂರ ವಿಶ್ ಮಲ್ದಾರು ಈ ಸತಿ ಹೊಸತ ಆ್ಯಡ್ ಆದಿನ ನಾ ಕಣನ ನಮ್ಮ ಮಾಮಿಲ್ಲ ಪಾಪ ಕಾಣ ಬೇಗ ಲಕ್ಕದು ವಿಶ್ ಮಲ್ದೇರು ಕಾಲ್ ಮಲ್ತದು ಬೊಕ್ಕ ಮಸ್ತ್ ಮೋಕೆ ಕೊರ್ಪೇರು ಐಕೆ ಥ್ಯಾಂಕ್ಸ್ ಪನ್ನೋಡೆ. ಸೊ ಎನ್ನ ಪೇರೆಂಟ್ಸ್ ನಕ್ಲು ಎನ್ನ ಅಮ್ಮ ಅಪ್ಪ ಮೆಗ್ಗೆ ನಕ್ಲು ಎನ್ನ ಕಸಿನ್ಸ್ ಆಂಟಿ ನಕ್ಲು ಅಕ್ಕ ನಕ್ಲು ಪೂರ ಕಲೆಗ್ಲ ಪೂರ ಮಸ್ತ್ ಆ್ಯಕ್ಚುಲಿ ವಾಟ್ಸಪ್ ಸ್ಕ್ರೀನ್ ಶಾಟ್ ಅವು ಒಂದು ಗೆತ್ತ ಪಾಡ್ನಂಡ ಇಂಕ ಅವು ಮೈಂಡೆಲ್ಲ ಬಲ್ತಂದಿಜ್ಜಿ ದಾಯ್ಕ ಪಂಡ ಆತು ವಿಶಸ್ ಉಂಡೆ ಆ್ಯಕ್ಚುಲಿ ಒಂದು 200-300 ಪ್ಲಸ್ ವಿಶಸ್ ಒಂಜಿ ಪಾಂಡ ಒಂಜಿ ಆಪು ಚೈಕೆ ನಾನು ಈ ಸತಿ ದಾಲೇಜ್ ಓವರ್ ಆಲ್ ಅದು ಫೇಸ್ಬುಕ್ ದೈಕ್ಲಾತೆ ವಾಟ್ಸಪ್ ದೈಕ್ಲಾತೆ ಯೂಟ್ಯೂಬ್ಸ್ ದೈಕ್ ಒಂಜೆ ಹೊರಕ್ಕೆ ಥ್ಯಾಂಕ್ ಯು ಪೂರ ಕಡೆಗ್ಲ ಎನ್ನ ಎಂಕ್ ಶುಭ ಹಾರೈಸದು ಎಂಕೋಸ್ಕರ ಪ್ರೇಯರ್ ಮಾಡ್ದಿನ ಮಾತಾಡಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಸೊ ಇನ್ನಿತ ಒಂದು ವಿಡಿಯೋ ನಾನು ಥ್ಯಾಂಕ್ಸ್ ದೊಡ್ಡ ಮುಗಿದ ಬಾಯ್ ಬಾಯ್.